ಈ ಪಂಜುರ್ಲಿ ಬಕ್ಕ ಗುಳಿಗೆ ಓಲು ಬರ್ಪುಂಡು ಸಿನಿಮಾ ಕುಲಿಗನ ಕಾಲಿ ಬರ್ಪಿನ ಆವೇಶ ಮಾತ್ರ ಲಾಸ್ಟ್ ದ ಒಂಜಿ ಕ್ಲೈಮ್ಯಾಕ್ಸ್ ಸೀನ್ ಒಕ್ಕ ಪೂರ ಇಡೀ ಥ್ರೂ ಔಟ್ ಕತೆ ಪಂಜುರ್ಲಿ ದೈವದ ಮಿತ್ತೆ ಪೋಂದುಪ್ಪುಂಡು ಅವು ಆವೇಶ ದಯ ಬರ್ಪಿನಿ ಬಂಡ ಫಸ್ಟ್ಗೆ ಒಂಜಿ ದೈವ ಪಂದುಪ್ಪುಂಡು ಪಂಜುರ್ಲಿ ಒಂಜಿ ಪಾತ್ರೆನ ಮಿತ್ತು ಬತ್ತದ ಪಂದುಪ್ಪುಂಡು ಪಂಡ ಯಾನ್ ಬನ್ನಾಗ ಏನ ಲೆತ್ತೊಂಬೋಪೆ ಅಂದ ಈ ಪನ್ಪದ ಏನ ಲೆತ್ತೊಂಬನ ಯಾನ್ ಬರ್ಪೆ ನಿನ್ನೊಟ್ಟಿಗೆ ಅಂಡ್ ಎನ್ನ ಪಿರೋಡು ಕ್ಷೇತ್ರಪಾಳೆ ಗುಳಿಗೆಲ ಬರ್ಪೆ ಕೊರ್ನ ಪಾತ್ರ ತತ್ತಂದಾಂಡ ಯಾನ್ ಬಿಡಿ ಅಂದಂಡಲ್ಲ ಕ್ಷೇತ್ರಪಾಳೆ ಬುಡೆ ಅಂದ್ ಸೊ ಅವು ಅಕ್ಲ ಜನರೇಷನ್ ತಪ್ಪಂತೊಂದೆ ಬತ್ತುಪೇರು ಲಾಸ್ಟ್ ಎಂಡ್ ಜನರೇಷನ್ ದಾರ್ಲ ತಪ್ಪನ್ಪೇರು ತಪ್ಪನ್ಪು ಹಿಡ್ದ ಹತ್ರ ಮೂಲ ಪಂಜುಲಿ ಶಾಂತವಾದಿತ್ತು ಆರ್ ಬಿಡ್ತಿ ಹತ್ರ ಕ್ಷೇತ್ರಪಾಳೆ ಬುಡುಪುಜೆ ಎಂದು ಬಂದ ಆ ಐಟ್ ಎಂಡ್ ಆ ಒಂಜಿ ಶಿವನ ಮಿತ್ತು ಒಂದು ಗುಲಿಗನ ಒಂಜಿ ಆವೇಶ ಆಪಿನಿ ಆವೇಶ ಆದ ಐದು ಬೊಕ್ಕ ಎಂಡದ ಕೋಲಲ್ಲ ಪಂಜುರ್ಲಿ ನಾನು ಕೋಲದ ಸೀಕ್ವೆನ್ಸ್ ಕಲ್ಲುಂಡು ಪನ್ಪಿನೇ ನಮ್ಮ ಎಂಡ್ ಕ್ಲೈಮ್ಯಾಕ್ಸ್ ಕಲ್ಲು ಬಿತ್ತು ಬತ್ತುಪ್ಪು ಆದೇಶ ಕೊರ್ದುಪ್ಪುನ್ಲ ಪಂಜುರ್ಲಿ ಆಕ್ ನನ್ನ ಆಕ್ ನನ್ನ ಹಾಕಂದು ನನ್ನ ಆಂಡ್ ನನ್ನ ತಡತೊಂಡ್ರ ಒಂಜಿ ಕಟ್ಟುಂಡು ಅದೇ ಜನ 16 ವರ್ಷ ಆಯಸ ಕಮ್ಮಿ ಮನ್ಪುನಲ್ಲ 16 ವರ್ಷ ಆಯಸ ಜಾಸ್ತಿ ಮನ್ಪುನಲ್ಲ ಅವು ಅಧಿಕಾರ ಉಪ್ಪುನು ಪಂಜುರ್ಲಿ ದೈವಗಂತ ಬಟ್ ಆ ಒಂಜಿ ಸೀಕ್ವೆನ್ಸ್ ಇರ್ತುಲೆ ಶಿವ ಪನ್ಪಿನ ಕ್ಯಾರೆಕ್ಟರ್ ಲಿಟ್ರಲಿ ಸೈತ್ ಪನ್ಪಿನ ತೊಷ್ಪಾದುಪ್ಪ ನಾಲಿಪತ್ತ ತಿರ್ತುಪಾಡ್ನಾಗ ಕುಡಾರಿಗೆ ಜೀವ ಕೊರ್ದುಲು ಐದು ಬೊಕ್ಕ ಆರೆಗ ಒಂಜಿ ಪನ್ಲಕನೆ ನನ್ನ ಕೊರು ಈ ಪೆಟ್ಟಿಂದು ಪನ್ಪಿನ ಕೊಂಚ ಇಂಟ್ಯೂಷನ್ ಕೊರ್ರೆ ಅಲ್ಲಿ ದೈವ ಬರ್ಪಿನ ಒಂಜಿ ಸೀನ್ ಉಂಡು ಅವು ಇತ್ತೆ ಮೋಸ್ಟ್ ಪ್ರಾಬಬ್ಲಿ ಏರೇರು ಪುರ ಸಿನಿಮಾ ತೂತೇರು ಪ್ರತಿಯೊರು ಎಲ್ಲ ಸಿನಿಮಾದ ಆ ಒಂಜಿ ಸೀನ್ಗೋಸ್ಕರ ಕಾತುಕೊಳ್ದುಪ್ಪು 10 ಸರಿ ಎತ್ತಿ 20 ಸರಿ ಪೊತ್ತುಪಿನ ಎಲ್ಲ ಆ ಒಂಜಿ ದೈವ ಏಪ ಬರ್ಪುಣು ಒಂದ್ ಯಾಪಿತ್ತ ತಮಿಳ್ನಾಡು ಫ್ರೆಂಡ್ಸ್ ಅಕ್ಲೊಲ್ಲೆ ಅಕ್ಕುಲು ಆ ಇಡೀ ಸಿನಿಮಾನು ಬೇಗ ಬಲಿಪಡಂದಿನ ದಯಪಟ್ಟು ಅಕ್ಲಿ ಕೆಲವು ನಮ್ಮ ವಿಷಯ ಪಡಕ್ಲಿಗೆ ಆತ್ ಕ್ಯೂರಿಯಾಸಿಟಿ ಇಜ್ಜಿ ಎಂಕುಲು ಬೊಕ್ಕ ಅವೆನ್ ಮಲ್ದಿನ ಉದ್ದೇಶ ಅಲ್ಲ ಶಿವ ಪನ್ಪುನ ಕ್ಯಾರೆಕ್ಟರ್ ಅಲ್ಪ ಸೈಪೆ ಆಗಿ ಪುನರ್ಜನ್ಮ ಪಂಜುರ್ಲಿಡ್ ತಿಕ್ಕುಣ ಪನ್ಪುನ ಮಲ್ದಿನ ಡೆಲಿಬ್ರೇಟ್ಲಿ ದಯ ಪಂಡ ಶಿವ ಪನ್ಪುನಾಯೆ ಆಯ್ ದಾಯ ಎಂಚ ಬದುಕೊಂದುಪ್ಪೆ ಪಂಡ ಆಯ್ಗೆ ಆಕರ್ಷಣೆ ಆಯರ ಬಲ್ಲಿ ದೈವದ ಪನ್ಪುನ ಉದ್ದೇಶ ಬೊರ್ಚನ್ನ ಮಲ್ತೊಂದು ತಿರ್ಗೊಂದುಪ್ಪುನ ಇಡೀ ಫಿಲ್ಮ್ ತೂರಂಡ ಆಕ್ಚುಲಿ ವಿಲನ್ ಆಯ್ ಶಿವಿ ಹೀರ್ ಆಯ್ ಬೊರ್ಚಂದನೆ ಮಲ್ಪೊಂದು ತಿರ್ಗುನ ಆಯ್ ಪೊಂಡ್ಲ ಮೀನಾಗ ಆಯ್ನ ಪೊಣ್ಣನ ಮೀನಾಗ ಬಾತ್ರೂಮ್ಲ ನಿಲ್ಕುನ ಅಡೆ ಮುಟ್ಟ ಅಂತಗ ಪೋಪುನಾಯೆ ಎಂಡ್ಗೆ ಆಯ್ ಕೊಂಚ ಪುನರ್ಜನ್ಮ ತಿಕ್ಕದಾಯ ಬೊಕ್ಕನೆ ಆಯ್ ಶುದ್ಧ ಆಪುನ್ ಅವೇ ಶಿವ ಕೋಲಾಗಟ್ಟಂಡ್ಲ ಸಮ ಆಪುಜಿ ಆಯ್ ಸೈಯೋಡು ಹೊಸತ್ತೊರಿ ಶಿವ ಪುಟ್ಟೋಡ ಆಯ್ದು ಸೊ ಆ ಪುನರ್ಜನ್ಮಡ್ದೆ ಆಯ್ ಬೊಕ್ಕ ಶುದ್ಧಾಚಾರ ಹಿಡ್ದು ಆಯ್ ನೆಕ್ಸ್ಟ್ ಬೊಕ್ಕ ಆಯನ ಕೋಲದ ಪರಂಪರೆನ ಆಯ್ ಮುಂದುವರಿಸಲು ಬೋಪಿ ಅದಕ್ಕೋಸ್ಕರ ಇಂಕುಲು ಆ ಶಿವನ್ ಕೆರ್ತ ಇಂಕುಲು ಲಾಸ್ಟ್ ಒಂಜಿ ಖಡ್ಗ ತಿಕ್ಕೊಂಡತೆ ಅವೇ ಆ ಖಡ್ಗ ಆಕ್ಚುಲಿ ತುಯರ ಪೋಂಡ ಮಾತು ಗೊತ್ತುಜಿ ಏತ್ ಜನಕ ಅರ್ಥ ಆತನಂದು ಪಂದ್ ಖಡ್ಗ ಕರ್ಮ ಒಂಜಿ ಸೈಕಲ್ ಇತ್ತಿಲಕ ಮಲ್ತಿನೇನು ಅನುಭವಿಸೋಡು ಪನ್ಪುನ ಒಂಜಿ ಸೈಕಲ್ ಸೊ ಮೆಂಕುಲು ಮೂಲ ತೊಜಪದ ಆಕ್ಚುಲಿ ಆ ಖಡ್ಗ ರಾಜನ ಖಡ್ಗ ರಾಜೆ ಸುರುಕು ಆಯ್ಗೆ ನೆಮ್ಮದಿಜ್ಜಿ ಬಂದು ನಾಡೊಂದು ಪೋನಾಗ ಆಯ್ಗೊಂಜಿ ಕಲ್ಲು ತಿಕ್ಕನಾಗ ಆ ಕಲ್ಲದ ಎದುರು ಆಯ್ಗೊಂಜಿ ನೆಮ್ಮದಿ ಬರ್ನಾಗ ಆಯನ ಪುಗೆಲ್ಡಿತ್ತಿನ ಬಾರನ್ ತೀರ್ಥಪಾಡುವೆ ಆ ಪುಗೆಲ್ಡಿತ್ತಿನ ಬಾರನೇ ಆಯನ ಕತ್ತಿ ಏತೋ ಜನನ ಸಂಹಾರ ಮಂತುಪ್ಪತಿ ಏತೋ ಜನ ಒಂದು ಮಂತುಪ್ಪೆ ಕರ್ತವ್ಯಕ್ಕೋಸ್ಕರ ಆಂಡ್ಲ ಆಯಗ ಹಿಡಿದು ನೆಮ್ಮದಿಜ್ಜಾನೆಗೋಸ್ಕರ ಆ ಕಡಗ ನಾನ್ಪ ತೀರ್ಥಪಾಡುವೆ ಅವು ಆ ಕಲ್ಲದ ಎದುರು ಬುಡ್ದುಪುಂಡು ಏತೋ ವರ್ಷ ಆಯ್ಬೊಕ್ಕ ಆ ಕಡಗರ್ದೆ ದೆತ್ತದ ಆಯನ ವಂಶದಾಯ ತಪ್ಪು ಮಲ್ತಿನ ಆ ಕಡಗರ್ದೆ ದೆತ್ತದಾಯ ಆಯನ ಸಂಹಾರ ಮಲ್ಪುವೆ ಗುಳಿಗೆ ಸೊ ಅವು ಕರ್ಮ ರೌಂಡ್ ಆಫ್ ಮಲ್ದಿನ ಎಂಕೋಳು ಅವು ಒಲ್ಪರ್ದ ಪೆಟ್ಟು ಮಲ್ಪನಾಗ ಬತ್ತು ಬುಡ್ದಿನ ಅವು ಎತ್ತೋ ವರ್ಷದಿಂದ ಇತ್ತಿನ ಕಡಗ ಆಯನ ಕೈ ದೃಷ್ಟಿ ಇಂಬೆರ್ನ ಗುಳಿಗನ ದೃಷ್ಟಿಗೆ ತೋಜಿದು ಆ ಹೋದ ಕೈ ಪಾರ್ದು ಆ ಕಡ್ಗನ್ ದೆತ್ತದು ಬತ್ತದು ದನಿನ ಮಂಡೆ ಗಡ್ಪುವೆ ಅವನು